ಜವನರೆ ಬಲೆ ಬಲೆ ಜವಂಜಲೆ ಮಲ್ಲ ಪಿಲಿ ಗೊಪ್ಪು ತೂಕನ ನಮ ಕಿನ್ಯ ಪಿಲಿ ಗೊಪ್ಪು ತೂಕನ ಬಲೆ ಬಲೆ ಜವನರೆ ಬಲೆ ಬಲೆ ಜವಂಜಲೆ ಒಟ್ಟು ಸೇರ್ದು ನಲಿಪೂಗ ಒಟ್ಟು ಸೇರ್ದು ತೆಲಿಪೂಗ ಒಟ್ಟು ಸೇರ್ದು ಗೊಪ್ಪೂಗ ಪಿಲಿ ಗೊಪ್ಪು ಗೊಪ್ಪೂಗ ಪಿಲಿ ನಲಿಗೆ ಗೊಪ್ಪೂಗ ಮಲ್ಲ ಪಿಲಿ ಗೊಪ್ಪು ಗೊಪ್ಪುಗ ನಮ ಕಿನ್ಯ ಪಿಲಿ ಗೊಪ್ಪು ಗೊಪ್ಪುಗ ತಾಸೆದ ಪೆಟ್ಟುಗು ಡೋಲುದ ಸತ್ತೋಗು ವಾದ್ಯೋದ ಇಂಪೂಗು ತೆಂಬರೆದ ಸಂಪೂಗು ಪಂಚಪಾಡ್ದು ನಲಿಪೂಗ ಪಂಚದೀದಲಾಗೀಗ ಮೈಗೈದ ಕಸರತ್ತು ದಾದಾಂದು ತೋಜಾಗ ಪಿಲಿ ಪಚ್ಚೆ ಪಾಡುಗ ತುಳುನಾಡ ಶಕ್ತಿನು ಒರಿಪಾದು ಪುಲೆಪಾಗಾಯೇ ನಮ ತುಳುನಾಡ ಶಕ್ತಿನು ಒರಿಪಾದು ಪುಲೆಪಾಗಾಯೇ ತುಳುನಾಡ ಶಕ್ತಿನು ಒರಿಪಾದು ಪುಲೆಪಾಗಾಯೇ ನಮ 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 ಒರಿಪಾದು ಪುಲೆಪಾಗಾಯೇ ನಮ ಒರಿಪಾದು ಪುಲೆಪಾಗಾಯೇ ఏరు మాధవనిచ్చిరా ఆరు ఇజ్జేరు ఆరు పెయింట్ దంచి పోతేరు దూరల పోడారు ఫస్ట్ బడ్డిద కాసు కొడుతు పోడు దాదానికి ದನಿ ಮಾಧವಿ ಇನ್ನಿಲೆ ಇಜ್ಜಿ ತಪ್ಪದೇನ ದಾನೆ ದಾನೆ ಮಾಧವಗೆ ಕಾಸು ತೊಂದ್ರೆ ಗೊತ್ತುಂಡು ಕಾಸು ಪಿರಗೊರ್ರ ಗೊತ್ತಿಜಿಗೆ ನಾಯಗೆ ಒಂಜು ವಾರದ ಟೈಮ್ ಕೊಡ್ಬೇಕು ಕಾಸು ಮಿನಿ ಕೊರ್ಚಂದಿತ್ತಂದಣ ಕದನೇ ಬೇತಾವು ಈ ಬಡ್ಡಿ ಜಾರಮೆ ದಾನೆ ಪಂಡದು ಯಾನ್ ಗೊತ್ತು ಮಲ್ಪ ಹೊಲಂಬ ಪೊಯ್ ಲಕ್ಷ್ಮಿ ಸಮಾಧಾನ ಮಲ್ಪು ದಾಯ ಬೀಳ್ತೊಂದುಲ್ಲ ಎಂಚಾನ ಮಲ್ತ ಆ ಕಾಸು ಕೊರ್ಪೆ దాదా సమాధానం మల్తోని ఇరు పోదు పోదు ఆ బడ్డిద జయరామడ కాసు దేతొందారు ಆ ಇಲ್ಲ ಕಡಿಕ ಬತ್ತದು ಎಂಚೆಂಚಿನ ನೆರೆದು ಪೋಂದಿಲ್ಲೆ ನನ್ನಮ್ಮ ಗತ್ತಿ ದಾದನ ಆ ದೇವರಿಗೆ ಗೊತ್ತು ಸಮಾಧಾನ ಮಲ್ಪು ಲಕ್ಷ್ಮಿ ಸಮಾಧಾನ ಮಲ್ಪು ಎಂಚಾಂಡ ಮಲ್ತು ಆಯನ ಕಾಸು ಕೊರ್ಪೆ ಎಂಚ ಕೊರ್ಪರಿಯೇ ಪೋಡ್ಚಿ ಪೋಡ್ಚಿ ನಿಗ್ಲೆ ಪಂಡ ಅರ್ಥ ಪೂಜಾ ಒಯ್ಕ್ಲ ಉಲೈಬಲೆ ಬೆರಿ ಪೊಡಿ ಮಲ್ಪೆ ನಿಕ್ಲ దాయికి నెర్పరియే జోకులత పోడు పిలివేష తూవాడు ದಾದ ಪೋಡು ಆ ಪಿಲಿವೇಸ ಏರ್ನ ಪಂಡು ಗೊತ್ತುಂಡ ಆನಿ ಪಿಲಿ ಮದುವೆ ಪಂಡ ಇಡೀ ಜಗತ್ತಿಗೆ ಗೊತ್ತಿತ್ತಂಡು ಅಂಚ ಪಿಲಿ ಮಲ್ತನೆ ಯಾನು ಎನ್ನೊಟ್ಟಿಗಿತ್ತಿದ್ದು ಆಯ ಐತೆ ಪಿಲಿಗೊಬ್ಬಂದುಲೆ ಆ ಗೋಪಾಲೆ ಇನಿ ಎಂಕ್ ಮಕರ ಮಲ್ಪಡ್ದು ನಮ್ಮನ ಜಾಲ್ಡ್ ಬತ್ ಪಿಲಿಗೊಬ್ಬಂದುಲ್ಲೆ ಅವೇನು ತೂನಗ ದಾದ ಮಲ್ಪನದು ಗೊತ್ತ ಒಂದಿತ್ತು ಇಂದೇ ಅವು ಕರಿದು ಪೋತಿನ ವಿಷಯ ನನ್ನ ಅಂಚ ಆಪಿನ ಬೊಡ್ಚಿ ಪೋಯಿ ವರ್ಷ ಪಿಲಿತ ವೇಷ ಪಾಡ್ರೆಗ್ ಆ ಜಯರಾಮಡ ಬಡ್ಡಿಡ್ದು ಕಾಸು ದೇತೊಂದರು ಆ ಇಲ್ಲ ಕಡಿಕ್ ಬತ್ತದು ಕೇಂದಾಗ ಏತು ಬೇಜಾರಾಪುಂಡು ಗೊತ್ತುಂಡ ಅವೇನು ಕೇಂದು ಕೇಂದು ಎಂಕ್ ಸೀಕು ಬತ್ತದು ಪೋಂಡು ಛೆ
ನಿನ್ನ ಕಷ್ಟ ಎಂಗ್ ಅರ್ಥ ಆಪುಂಡು. ಈತು ವರ್ಷ ನವರಾತ್ರಿದ ದಿನಡು ಬಾರಿ ಶ್ರದ್ಧಾ ಭಕ್ತಿಡು ಪಿಲಿವೇಷ ಪಾಡ್ದೆ ಎನ್ನ ಪರಕೆ ಸೇವೆನು ಮಲ್ತೊಂದು ಬತ್ತ ಆಂಡ ಹುಟ್ಟುಗು ಇತ್ತಿನಕ್ಲೆನ ಮೋಸದ ಬಲಿಕು ಬೂರ್ದು ಸೋತು ಪೋಯ ಮಾಧವ ಏರಿ ಎನ್ನ ಭಕ್ತಿಡು ಸೇವೆ ಮಲ್ಪುವೆರ ಏಪಲ ಅಕ್ಲೆಗು ಬೆರಿ ಸಹಾಯ ಆದ ಉಪ್ಪುವೆ ನಿನ್ನನ್ನು ಕೈ ಬಿಡ್ಬಿಡ್ಚು ನನ್ನಲ ಪಿಲಿವೇಷದ ಸೇವೆನು ಮಲ್ತೊಂದು ದುಂಬು ಪೋಲ ನಿಕ್ಕು ಎಡ್ಡೆ ಅವಳು ಇಜ್ಜಿ ಇಜ್ಜಿ ದದನಾ ಕನ ಕಟ್ಟಂಡು ಸಾಕ್ಷಾತ್ ಆ ಅಪ್ಪೆನೇ ಅಭಯ ಕೊರಿಯರು. ಈ ಸಲ ಪಿಲಿ ಜಪ್ಪ ಹೊಡಿ ಕಾಸುಗೆ ರೌಡಿ ಪ್ರಕಾಶನ ಇಲ್ಲಿರು ದೇವ್ರ ದೀಲೆ ಕಾಪುಂಡು. ಸರ್ ನಮ್ಮ ಟೈಲ್ಸ್ ಬಿಲ್ ಎತ್ತಾడు ಸರ್ ಸರ್ 10,000 ರೂಪಾಯಿ ಆತಂದ್ರೆ ಸರ್ ಇದು ಮಿಗ್ದಿಯತೆ ಸರ್ ವೆಜನ ಬಚ್ಚಿ ಲಕ್ಷ ಬಂದ್ಪೇನು ಇದು ಈ ಯಾರು ಏರ್ಪಲ್ಲಿ ಏನು ನೋಡಿ ಮಸ್ತ್ ಈ ಕೊಡಂತ ಮತ್ತೆ ಸರ್ ನಮಸ್ತೆ ಸರ್ ಸ್ವರಲೋಕದ ತಂಗಾಳಿಡು ಯಾನೇ ಮದತೇನೆ ನಿನ ಪ್ರೀತಿಡು ಮನಸೆ ನಿನ ನೆನಪುಡೆ ಬದುಕೆ ನಿನ ಪುದರಿಡೆ ದಿನನೇ ಬಡವುದತೆನ ಸಾಯನ ಮನಸೆ ನಿನ ನೆನಪುಡೆ ಬದುಕೆ ನಿನ ಪುದರಿಡೆ ದಿನನೇ ಬಡವುದತೆನ ಸಾಯನ ಬರ್ಪಿ ತಾದಿ ಪೋಯಸಲು ಆಂಡು ತೆಲಿಕೆ ಬರ್ಲು ಪನಿ ಬರ್ಸೋನೆ ಆಂಡು ಮೋಕೆ ಪನ್ಪಿ ಸ್ವರ್ಗ ತೂಯೆ ಜೋಕೆ ಪಂದು ನೀರಲಾದ ಈ ತೂವಾ ಬಾನು ರಂಗಾದುಲ ಪನಿಪು ಪೂವಾದುಲ ಗಾಳಿ ರಾಗುಡು ಬೀಜುಂಡು ಉಡಲು ಕಡಲಾಡುಲ ಸುಖತ ತೆರೆಯಾದುಲ ಪರಿಪು ಈ ನಿನ್ನ ಮೋಕೇಡು ಸ್ವರಲೋಕದ ತಂಗಾಳಿಡು ಯಾನೇ ಮದತೇನೆ ನಿನ ಪ್ರೀತಿಡು ಮನಸೆ ನಿನ ನೆನಪುಡೆ ಬದುಕೆ ನಿನ ಪುದರಿಡೆ ದಿನನೇ ಬಡವುದತೆನ ಸಾಯನ ಮನಸೆ ನಿನ ನೆನಪುಡೆ ಬದುಕೆ ನಿನ ಪುದರಿಡೆ ದಿನನೇ ಬಡವುದತೆನ ಸಾಯನ
ಕಲ್ಪವೆ ಆಯನ್ನ ಮೆಗಿನೊಟ್ಟುಗುಳ್ಳೆ ಆಯಗೆ ಪೋದು ಹಾಕ್ಲಿ ಬೋಲೆ ಮೇ भले में कोई में ಅಣ್ಣ ಇಂಕೊಂತ ಕಾಸು ಕೊಡಿತೀನಿ ಎನ್ನ ಜಾಗದ ರೆಕಾರ್ಡ್ ಪತವಾದದೆ ಈರೇ ಎಂಕ್ ಸಹಾಯ ಮಲ್ಕೊಡಣ್ಣ ಒಂದು ಎನ್ನ ಜಾಗದ ರೆಕಾರ್ಡ್ ಕೊರ್ಪಾತ ಕಾಸು ಖಂಡಿತ ಕೊರ್ಪೆಣ್ಣ ಕೊರ್ಜಿನಂಡ ದಾದ ಮಲ್ಕೊಂಡು ಗೊತ್ತುಂಡತ ಖಂಡಿತ ಕೊರ್ಪೆಣ್ಣ ಬಾರಿ ಬಂಗಡುಲ್ಲ ಅಣ್ಣ ಕಾರ್ಸ್ ಕೊರ್ಜಿನ ಕೈ ಕಾರ್ಲೆಪ್ಪ ಅಂದು ಅಲ್ಲ ಮೇ ಹ್ಯಾಕ್ ಕಾಸು ಕೊರ್ಕೊಡು ಅವನ್ ಅವನ್ ಕೊರ್ಪಾತ ಮಾರಾಯ ಅವ್ ಅವ್ ಬರ್ಪೆ ಇಂದ ಓ ಇಡಬಲೆ ದಾದಣ್ಣ ಕಾಸು ಕೊರ್ಪಾತ ಕೊರ್ಜಿನ ಗೊತ್ತಿಲ್ಲ ತನಿಕ್ ಅವನ್ ಪೋ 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 ఆయన మిత్రుని కన్ను దిగోను ಗೊತ್ತಿಲ್ಲ ಲಕ್ಷ್ಮಿ ಲಕ್ಷ್ಮಿ ಓಡಿ ಪೋಯಿರು ಲಕ್ಷ್ಮಿ ಒನ್ನಜಕ್ಕ ಓ ಒನ್ನಜಕ್ಕ ದಾದಾ ಎನ್ನ ಬೊಡೆದಿನ ಮಿನ್ನಿದ್ವಿಯಾರ ಅಲೆಗು ಹುಷಾರಿಜ್ಜಾಂದಿನ ಜೋರ್ ಆತುಂಡು ಆಸ್ಪತ್ರೆಗೆ ಲೆತೊಂದು ಪೋತೀರು ಬೇಗ ಪೋಲ
ದೀತೊಂದುಲ್ಲರು ಹಿರಗ್ಯಾನು ಮೊರನಿಯೇ ಪಂತೆ ಆ ಪಿಲಿ ವೇಷದಕ್ಲ ಸಾವಾಸ ಮಲ್ಪೊಚ್ಚಿ ಪಂಡುದು ಇನಿ ತೂಲೆ ಇರ್ನ ಅವಸ್ಥೆ ಮಾಧವಣ್ಣ ಡಾಕ್ಟರ್ ಪಂಡೇರು ಮಲ್ಲಗಾಯ ದಾಲ ಆತಿಜಿಂದ ದೇವರ ಕಾತೇರು ಇನಿ ಡಿಸ್ಚಾರ್ಜ್ ಮಾಡ್ತೇರು ಬಲೆ ನಮ್ಮ ಪೋಯಿ ಅಯ್ಯೋ ಒಂದು ಬಡ್ಡಿದ ಜರಾಮ ಇರತ್ತ ದಾದಾಂಡು ಮುಗ್ಲಿಕ್ಕೆ ಮಾಧವಣ್ಣ ಕೋಡೇರಿಗೆ ಹಾಕದ ಪೋಯಿನ ಜಯರಾಮನ್ ಇಂಕುಲ್ ನಾಡೋದು ಪೋನಕ ಕೊಂಚ ಕಡೆಟ್ಟು ಗಾಡಿ ಆಕ್ಸಿಡೆಂಟ್ ಅದು ಬಾರಿ ಸೀರಿಯಸ್ ಆತಂಡು ಈ ತೇಡ್ಲ ನಮ್ಮ ಪಿಲಿವೇಶ ಪಾಡ್ದು ಅಪ್ಪೆನ ಚಾಕ್ರಿ ಮಲ್ಪನ ಟೈಮುಡು ನಮ್ಮ ಮೈ ಕೈ ಪಾಡೀರ್ ಐಕೆ ಸಾಕ್ಷಾತ್ ದೇವಿಯೇ ಸರಿಯಾನ ಶಿಕ್ಷೆ ಕೊರಿಯರ್ ಮಾಧವಣ್ಣ ಈರ್ನ ಕೈ ಹಿಡ್ದು ಒಯ್ತೆತ್ತೊಂದು ಪೋಯಿನ ಕಾಸಿನ ಅನ್ಪಿರಕಂತೆ ಇಂದೆ ದೆತ್ತೊಂದು